ಮಾತೆರೆಗ್ಲ ನಮಸ್ಕಾರ ಕರಾವಳಿ ಕಿಚನ್ ಅಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ನಿಗಲೇ ಮಾತೆರೆಗ್ಲ ಸ್ವಾಗತ. ಯಾನಿ ಮಿತ್ತುಲ್ಲೆ ಓಲು ನೇ ಅಮ್ಮ ತಿರ್ತು ಕುಂಟಾಡ್ದು ಒಂದುಲ್ಲೇರು ಅವಳು ಯಾನ್ ಟಾಂಕಿದ ಮಿತ್ತು ಬೈದೆ ಟಾಂಕಿದ ಮಿತ್ತು ನೀರು ತಿಂಜಾರೆ ಮುಲ್ ಟಾಂಕಿದ ಎಂಗ್ಲಿಗೆ ನೀರು ಅಂತ ಕಮ್ಮಿ ಬರ್ತೀನಿ ಮೂಲ ಹಳ್ಳಿಡು ಅಂಚ ಬರಿತಾ ಇಲ್ಲದಕ್ಲ ನೀರು ಅಕ್ಲು ಅಕ್ಲೆಗೆ ಗೋಯಲುಂಡು ಅಂಚ ಅಕ್ಲೆಗೆ ಪೈಪದ ನೀರು ಅಕ್ಲೆಗೆ ಆತ ಯೂಸ್ ಇಜ್ಜಿ ಅಂಚ ಎಂಗುಲು ದೆತ್ತೊನ್ವಾ ಇನಿ ಮಾಮಿನ ಅಕ್ಲೆ ಪಲ್ಲದುನುವೇರು ಅಂಚ ಇನಿ ಅಮ್ಮಗೆ ನೀರು ಬೈಜಿಕೆ ಅಂಚ ಅಮ್ಮಕ್ಕೆ ಎಂದು ಬಗ್ಗೆ ತೊಂದೇರು ಅಂಚ ಮಿತ್ತು ಬೈದಿಲ್ಲ ನಾನು ಟಾಕಿದ ಮಿತ್ತುಲ್ಲೆ ಹಬ್ಬ ಖುಷಿ ಹಬ್ಬ ಮುಂತಾರೆ ಮಾತಾಡ ತೋಜುಂಡದು ಚಾಪುರಾಂಡು ಚಾಕು ದೋಸೆ ಮಲ್ದಿತ್ತೇರಮ್ಮ ಒಡೆ ಜೋರು ಬಚ್ಚ ತಿಡಿಲು ಅಪ್ಪೆ ಅಮ್ಮ ಅಮ್ಮ ಕುಂಟಾರ್ದೊಂದುಲ್ಲೇರು ಹಾಯ್ ಬಲ್ಲಿ ಅಲ್ಪಾರ್ದೆ ಇಂಚೆ ತೂಲೆ ಅಂಚ ಎಂಗುಲಿನಿ ಬೈಯಾಡು ಒಣಸಾದ್ ಬೋಪಿನಿ ಗೊತ್ತಿಜ್ಜಿ ದಾದ ಕಜ್ಜಿ ಕಣಪೇರಂದ ಪಪ್ಪ ನಾ ಪಪ್ಪ ಪೋಂದಿಲ್ಲೇ ಪಪ್ಪ ಬಾಯ್ ಬಲ್ಲೆ ನನ್ನ ಯಾನ ಬೊಕ್ಕ ದಿಕ್ವೆ ಸ್ವಲ್ಪ ಮಾತ ಖುಷಿ ಹಾಕೊಂಡು ಬಾರೆ ಉಂತಾರೆ ನಿಜ ಅದು ಟ್ಯಾಂಕಿದ ಮಿತ್ತು ಏದಾಲ ನೀರು ಪ್ರಾಬ್ಲಮ್ ನೀರೇ ಇಪ್ಪುಜಿ ಮೂಲ ಸತ್ಯ ಫಂಕ್ಷನ್ ಅನ್ನೋಡತ್ತ ಮಸ್ತ್ ಬಂಗ ಆಪು ಏರೇರ್ನ ಕೈಕರ್ ಬತ್ತೋಡಾಪುಡು ನೀರಿಗೋಸ್ಕರ ಹೆಚ್ಚಾಪುಡು ಮುಲ್ಪ ನೀರೇ ಇಜ್ಜಿ ನೀರೇ ಫಾಲ್ಟ್ ನೀ ಒಂಜಿ ಎಕಡ್ಬಾರ್ದು ನನ್ನ ಟ್ಯಾಂಕಿ ಫುಲ್ ಆತಿಜಿ ಓಕೆ ನಿಕ್ಲೆಗೆ ಏನು ಬೊಕ್ಕ ದಿಕ್ವೆ ಮುಲ್ಪ ಕಾಂಡದ ವೆದರ್ ತುಲೆ ಎತ್ತು ಶೋಕುಂಡು ನೀರು ತಿಂಜಾಯ್ಲಕನೆ ಇಲ್ಲು ಪೂರ ಕ್ಲೀನ್ ಮಲ್ತದ್ದು ಬಾಜನ ಪೂರ ದೆಕ್ಕೆ ಇಲ್ಲಿನ ತುಚ್ಪೋಲಕ್ಕಿಜ್ಜಿ ದಾಯಪಂಡ ಮುಟ್ಟರೆ ಪಂಡ ತುಚ್ಚರೆ ಬರ್ಪುನು ಹಂಚೊಡ್ಡು ಅಂಚ ಯಾನ್ ಜಸ್ಟ್ ಮೇಲ್ಮೆಲ್ಗೆ ಕ್ಲೀನ್ ಮಲ್ತೆ ಪಂಡ ಮುಲ್ಪ ಅಮ್ಮಗೆ ಮಸ್ತ್ ಬಂಗಾಪುಂಡು ಬೇಲೆ ಪೊಪ್ಪೆರತೆ ಅಂಚ ಇಲ್ಲಿ ಆತ ಕ್ಲೀನ್ ಅಂದಿಜ್ಜಿ ಎಂಕುಲು ಪೊಂಜೋಕ್ಲು ಬತ್ತಿಯೊಕ್ಕನೆ ಅವು ಇಲ್ಲಿ ಕ್ಲೀನ್ ಆಪಿನಿ ಪಪ್ಪ ಮೆಗ್ಗೆಡ ಮೀನು ಪೂರ ತೆತ್ಕೊರಿಯರು ಅಂಚ ಕಣತೆ ನು ಮೆಲ್ಗ್ ಮೀನಿಗೆ ಹಿಂಗೆ ಅಂದ್ ಗೊತ್ತಜ್ಜಿ ಪಪ್ಪ ಮಂತದ ಕಣ ಕೊರ್ನಿ ಮೆಲ್ಗ್ ಮೀನಿಗೆ ನೀವು ಟೈಸನ್ ಕೋರಿ ಮುಲ್ಪ ಅಮ್ಮ ರಡ್ಡೆಕ್ಲ ಏದು ರಡ್ಡೆನ ಮುಜ ಮುಂಚಿ ರಡ್ಡೆಕ್ಲ ಹೊರನೆ ಪೊತ್ತೊಂದುಲೇರು ಮುಂಚಿ ಮುಲ್ಪ ಅಮ್ಮಡತಲೆ ಗಮ್ಮತ್ ಪಾತರಂದುಲ್ಲೇನೆ ఈడదాని ఎంచ పులిపిల కాల్పును పులిపిల కదా వల్పును కన్ను సూపర్పును కన్ను సూపర్పును ఎరేಗೆ ಹೆಂಗುಂದಾನೆ ಅಡಿಗೆ ವಲ್ಜನ ಈರೋರಿ ವಲ್ಪುನು ಅಡಿಗೆ ಒಕ್కొక్క ಬಿರ ಬಿರ ಚಿಲಿಪಿಯರು ದೇ ಮಾತಾಡ್ಲಾಗ ಏನೊಂದಿಲ್ಲ ರೀ ಎಂಜ ಬೇಲೆ ಎಂಜ ನೋಡಿ ರೈಟ್ರ್ ನೋಡ ತೋಟದ ರೈಟ್ರ್ ಬಜ್ಜೆ ವೆಜ್ಜಾರ ನೋಡ ತೋಟ ತೂಯಾರನ ರೈಟ್ರ್ ತೋಟದ ಬಜ್ಜೆ ಬೆಜ್ಜುನ ರೈಟ್ರ ಬಜ್ಜೆ ಪೆಜ್ಜವನ ಪೆಜ್ಜು ಜರೀರ ಅಂದಮ್ಮ ಮಾತಿರ್ಲ ತೂಪೇರು ಸುಲುವಾದರಲ್ಲಿ ಸುಲುವಂಡ್ರಲ್ಲಿ ಮೇಡಮ್ಗೆ ತೋಟದ ಮೇಡಮ್ಗೆ ಎಂದು ಸ್ವಲ್ಪ ಕೊತ್ತಂಬರಿ ಗೊತ್ತೊಂದಿಲ್ಲ ಮೀನಿಗ
ಮೀನಿಗೆ ತುಲೆ ಇಲ್ಲ ಸಾಮಾನು ತುಲೆ ಮೀನ್ದ ಅವು ಇನ್ನೇ ಮೈಲ್ಗೆ ಮೀನಿಗೆ ಮೆಲ್ಗ್ ಸಾರಿ ಮೆಲ್ಗ್ ಮೀನಿಗೆ ಅಂಚ ಬಾಕಿದವ್ರು ಗೊತ್ತದಾರ ಮೆಂತೆ ತುಜಿ ಬಲ್ಲಿ ತಿಂಡಿ ಸಾಸಿವೆ ನನಗೆ ಬೆಳ್ಳುಳ್ಳಿ ನೀರುಳ್ಳಿ ಪಾಡು ಜೀರಿಗೆ ಕಡೆನಾಗ ಬೆಳ್ಳುಳ್ಳಿ ಮಾತ್ರ ಮನ ಕಜ್ಜಿ ಪೂರ ತಿಂದನ್ನ ಬುಡೆ ಆಯ್ರು ನಿರ್ಮಲ್ಲ ಕ್ಯಾಟ್ರಿಂಗ್ನೇ ಅದೇ ಅಂದು ಕ್ಯಾಟ್ರಿಂಗ್ ಅಮ್ಮನ ಕ್ಯಾಟ್ರಿಂಗ್ ಹಾಂ ಅಡಿಗೆ ಇವ್ರ ಪೇರು ಮುಲ್ಪದ ಪೂರ ಫೇಮಸ್ ಪುಲಿ ಒಂದು ಮೀನಿಗೆ ಈತ ಸಾಮಾನು ಪಾಡ್ದೇರಮ್ಮ ತಾರೆ ಈತ ಪಾಡ್ಬನಿ ಚೂರು ತಾರೆ ಒಂದು ಚೂರಿಗೆ ತುಗೆ ಈತು ಚೂರು ತಾರೈ ಐಕ್ ನನ್ನ ಕಡೆಯರೆ ಪಾಡ್ದ ಮತ್ತೆ ಮಂಜಲ್ ಮುಲ್ಪ ಅಮ್ಮ ಮರ್ಮೈ ಬರ್ಪೆಂದು ಇಡ್ಲಿ ಮಲ್ತಿತ್ತೇರು ಸಾಫ್ಟ್ ಆತನ ಇಡ್ಲಿ ಮಸ್ತ್ ಅಮ್ಮ ಕೋರಿಗೆ ಬೇವ್ರೆ ಬೆಳ್ಳುಳ್ಳಿ ಬೊಕ್ಕ ನೀರುಳ್ಳಿ ಬೊಕ್ಕೊಂತ ಈಗ ಮಂಜಲ್ ಬೊಕ್ಕೊಂತ ಜೀರಿಗೆ ಪಾಡ್ದು ಪುತ್ತೊಂದುಲ್ಲೇರು ಸಾಮಾನು ಪುರ ಕೋರಿಗೆ ಮೀನಿಗೆ ಪುರ ಕಡೆದಾಂಡ್ ಕೋರಿದ ಸುಕ್ಕಾಗ ಕಡೆಯರೆ ಪಾಡೋದಿಲ್ಲ ಕೋರಿ ಪೂರ ದಿಗ್ದಾಂಡ್ ನನ್ನ ಕೋರಿ ಸುಕ್ಕ ಮಲ್ಪಗ ಕೋರಿದ ಸುಕ್ಕಲ್ಲ ರೆಡಿ ಆ್ಯಂಡ್ ಅಮ್ಮ ಟೇಸ್ಟ್ ಮಾಡ್ತಾರೆ ಹೆಂಗೆ ಕೊರಿಯರು ತಾರೆ ವಾಟ್ನ ಭಲೆ ಟೇಸ್ಟ್ ಮಾಡ್ಬೋಗ ಅಮ್ಮನ ಕಜಿಪು ಟೇಸ್ಟ್ ಗಮ್ಮ ಏನಾರು ಮಾತಲ್ಲ ಬಣ್ಣ ಉಪ್ಪು ಖಾರ ಪೂರ ಬಂತು ಕರೆಕ್ಟು ಒಂಚ ಇಂಕ್ ಮಾತ್ರ ಟೇಸ್ಟ್ ಗೊಪ್ಪಿನ ಬೊಕೆರೆ ಎಲ್ಲ ಗೊಪ್ಪಿಸಿರು ಅಡೆ ಹಿಂಗೆ ಏರ್ಲ ಎಜ್ಜೇರು ಯಾರು ನೋಡ್ತಿ ಉಪ್ಪುನು ಅಕ್ಕನ ಗುಡಿ ಇತ್ತೇರಣ್ಣಲ್ಲ ಏನಾನೆಲ್ಲ ಇಪ್ಪುನು ಬಾರಿ ಶೋಕಾತನ ಕಜಿ ಮುಲ್ಪ ಕೋರಿ ಸುಕ್ಕಲ ರೆಡಿ ಆತನ ಬೊಕ್ಕ ಮುಲ್ಪ ಮೆಲ್ಗ್ ಮೀನ್ದ ಕಜ್ಜಿಪುಲ ರೆಡಿ ಆತನ ನಾನು ಮಧ್ಯಾಹ್ನ ರಡ್ಡು ಒಣಸ್ ಮಲ್ಪೆ ಅನ್ಕುಲು ಬೊಕ್ಕೆ ನಿಕ್ಲೆ ಬಯ್ಯ ತಿಕ್ವೆ ಬಯ್ಯಕ್ಕೆ ಪಪ್ಪ 60 ಬರ್ಪೇರಂದು ಮಟನ್ ಗಂಟ್ರೆ ಬದಿತ್ತೇರು ಮಟನ್ ಇಜ್ಜಾಂಡ್ ಐಕ್ ತರೆ ಮಾಸಕ್ಕಂತೇರು ಮುಲ್ಪ ಇಲ್ಲದ ಟಿ ವಿ ಸರಿ ಇಜ್ಜಾಂಡ್ ಐಕ್ ಟಿ ವಿ ಸರಿ ಮಲ್ಪಂಗ್ಲು ಬತ್ತಿತ್ತೇರು ಅರೆಗ್ ಬೊಕ್ಕ ಏನ ಹಸ್ಬೆಂಡ್ ಇಲ್ಲ ಶರ್ಬತ್ ರೆಡಿ ಮಲ್ತಂದುಲ್ಲೆ ಅಮ್ಮ ಮರ್ಮ ಬರೋಡು ದುಂಬು ಕಜಿಪ್ಪು ತರೆ ಮಾಸದ ರೆಡಿ ಮಲ್ತೇರು ಏರಾವ್ ಹತ್ತೀನಿ ಏ ಎಂದಿನಂತೆ ಇಂಚಿನಿಯವು ಅಮ್ಮ ಇರೆಗ್ ದೂಲೆಗೆ ಎಂದಿನಂತೆ ಡಿಸಿಲ್ ಅವ್ರ ಆಗವನ ಅವು ಅವು ಮೂಲ್ದುಲೆ ಯಾನ್ ಬೊಕ್ಕಡೆ
ಅಂತ 9 ಲೀಟರ್ ಖಾನ ಆಡನ್ನು ಪನ್ನೆ ಸ್ಪ್ರೈಟ್ ಬರಲ್ವಾ ಮುಂದೆ ಬತ್ತೆ ಎಂಡ ಬಂತಾರ ಫೋನ್ ಎನ್ನ ಮಾಮನ ಮಗೆ ಹಾಂ ಬಾಯ್ ಬಾಯ್ ನಾ ಮೂಲ್ತಲ್ಲ ಅಮ್ಮೆ ಮಗೇನ ಹಾಂ ಒಂಜಿ ದಿನ ಹಾಂ ಹೊಲ್ದಿನಿ ಪಪ್ಪ ಬೇಜಾರಾತ ನಾನು ಹಾಯ್ ಇಜ್ಜದ ಬುಡ್ದೆ ಪೋತಿನ ತೈ ಹಾಯ್ ನಾಳೆ ಬಡ್ದಿನ ಸುದ್ದಿ ಇಜ್ಜಿ ಮಾರು ಬಡ್ದು ಎಂಚಲ್ಲ ನನಗೆ ಎಂಜಾರು ಬುಡ್ದಿ ಎಂಚಲ್ಲ ಲೆಕ್ಕ ಫೋನ್ ಮಾಡ್ತದೆ ಕಂಟ್ರವಂತ ಸ್ಪ್ರೈಟ್ ಕಂಡ ಇತ್ತೆ ಕೂಡ ಎಂಚಲ್ಲ ನಿಂತೆಗೆ ಓ ತಿನ್ನಿ ಒಂತೆ ಬಿಡ್ತು ಪಾತಿರಿಯ ಪಾತಿರ್ದು ಬೊಕ್ಕ ಒಣಸ್ ಮಲ್ತ ತೇಪಂಡ ಬೆಳ್ಮನ್ ಮೂಲಿಜ್ಜಿ ಮಸ್ತ್ ಪೋರುಂಡು ಐಕೆ ನಮ್ಮ ಮುಲ್ಪ ಬೇಗ ಬೇಗ ಒಣಸ್ ಮಲ್ತದ ಬೊಕ್ಕ ಪಿದ್ದಡಿಯ ಇದು ಮೀನು ಇದು ಚಿಕನ್ ಇದು ಮಟನ್ ಹೆಂಗಾಗಿದೆ ಹೋಗ್ಲಾಯ್ಕತ್ತನು ಪೂರ ಸೂಪರ್ ಅಮ್ಮ ಪೂರ ಕೊಡ್ದುಗಾಡು ಬುರಿಯದು ಎಣ್ಣೆ ಕೊಡ್ದುಗಾಡು ಬುರಿಯದು ನಾನೆಲ್ಲ ಹಲ್ಬಿಡಿಗ್ಲಿಕ್ಕೆ ನನಗೆ ಮುಲ್ ಪಡ್ತಿದ್ದಾಡ್ನಿ ಬಾಯ್ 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 ಇಂಥ ವ್ಲಾಗ್ ಇಷ್ಟ ಆದ್ರೆ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಬಾಯ್